ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ ಥಿಂಕ್ ಪೀಸ್ ಬೊಕ ಎಂಚಲ್ಲರ್ನೆಗಳು ಪುರ ಮಾತೆರ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರಂದು ಎನ್ನುವೆ ದೇವರನ ದಯಡ್ ಬೊಕ ನಿಗಲ್ನ ಆಶೀರ್ವಾದೋಡು ಯಾನ್ಲ ಸೌಖ್ಯ ಒಲ್ಲೆ ಚಾತ ಬಾಯಿಗ್ ಯಾನಿನಿ ಮಸಾಲ ಬಜ್ಜಿಲ್ ಮಲ್ತೊಂದುಲ್ಲೆ ಬಾರಿ ಸುಲಭಲ ಬೊಕ್ಕ ಚಾತೊಟ್ಟು ತಿಂಡ್ರಣ್ಣತೆ ರುಚಿ ಆಪುಂಡು ನೆಕ್ಕುಂಡತೆ ಒಗ್ಗರಣೆಲ ದಿಯೋಡ ಆಪುಂಡು ಯಾನ್ ಒಂಚೂರು ಎಣ್ಣೆಗ್ ಸಾಸೆಮಿ ಉರ್ದು ಬೇಳೆ ಕಡಲೆಬೇಳೆ ಬೊಕ ಒಂಚೂರು ಬೇವ್ರೆದೀರೆ ಒಂಜಿ ನುಂಗೆಲ್ ಮುಂಚಿನ ಪಾಡ್ದು ಫ್ರೈ ಮಲ್ತೊಂಡೆ ಐಡ್ ಬೊಕ ಒಂಜಿ ನೀರುಳ್ಳಿ ಉದ್ದೊದ್ದ 3 ದಿನಂಚೆತ್ತಿನೇನು ಗೋಲ್ಡನ್ ಫ್ರೈ ಎಣ್ಣೆ ಮುಟ್ಟ ಎಣ್ಣೆಡೆ ಕಾಯದು ಅವೇನು ಸೈಡ್ ಗೆತ್ತದಿಯೇ ಒಂದು ನಮ್ಮ ಒಗ್ಗರಣೆ ತುಲೆ ರೆಡಿ ಆತುಂಡು ಬೆಚ್ಚ ಬೆಚ್ಚೆ ಪುಂಡತೆ ಒಗ್ಗರಣೆ ಐಕ್ಯಾನ್ ಬೆಲ್ಲಲ ಪಾಡಿ ಅದೇ ಪಂಡ ಒಂದೊಂಚೂರು ಗಟ್ಟಿ ಇತ್ತುಂಡು ಕೈಟ್ ಆತ್ ಪಕ್ಕ ಪೊಡಿ ಒಂದಿತ್ತು ಜಿಯಾನ್ ಪೋಯ್ ಸರ್ತಿ ಒಂಜಿ ಬೆಲ್ಲ ಒತ ಮತ್ತಿತ್ತೆ ಐತ ಕಲ್ಲರ್ಲ ಬಾರಿ ಶೋಕ್ ಇತ್ತುಂಡು ಬೊಕ ಪೇಡದಲ್ಕ ಕೈಟ್ ಪೊಡಿ ಒಂದಿತ್ತುಂಡು ನೀರೇ ಒಂದಿತ್ತುಂಡು ಅವು ತಿನ್ನರೆಗ್ಲ ಖುಷಿ ಒಂದಿತ್ತುಂಡು ಅಂಚ ಒಂದು ಬೆಚ್ಚ ಬೆಚ್ಚ ಒಗ್ಗರಣೆಗೆ ಪಾಡ್ದು ಬೆಲ್ಲನ ಅವು ಅಲ್ಪ ಮಿಕ್ಸ್ ಮಲ್ತೊನೆ ಬೊಕ್ಕ ಒಂಚೂರು ಪಿರೇದಿ ತಿನ್ನಂಚೆತ್ತಿನ ತಾರೈ ಪೊಡಿ ಮಸಾಲೆಡೆ ಆನ್ ಮಂಜುಳದ ಪೊಡಿ ಒಂಚೂರು ಮುಂಚೆದ ಪೊಡಿ ಬೊಕ್ಕ ಉಪ್ಪುನ್ ಪಾಡ್ದು ಬಜಿಲ್ ಪಾಡ್ದು ಮಿಕ್ಸ್ ಮಲ್ತೊಂಡೆ ನಮ್ಮ ಮಸಾಲ ಬಜಿಲ್ ರೆಡಿ ಬೊಕ್ಕ ಮೂಲೆ ಅಂತಲೇ ಎನ್ನ ಬೆಚ್ಚ ನೀರು ಪರೊಂದುಲ್ಲೆ ವ್ಯೂನ ಎಂಜಾಯ್ ಮಲ್ತೊಂದುಲ್ಲೆ ಬಾರಿ ವಿಶೇಷ ಪನ್ನಗ ಮುಲ್ಪ ಕೊಲ್ಲೊಂದಿಪ್ಪುನನೆ ಹನುಮಾನ್ ದೇವರನ ಪದ್ಯ ಚಾಲು ಆಂಡ್ ಅಲ್ಪ ದೂರೋಡು ಬೊಕ ಇನಿ ಕೈಪುಡಿ ಆನ್ ಮಲ್ತೊಂದುಲ್ಲೆ ಬಟಾಣಿ ಬಟಾಟೆದ ಭಾಜಿ ಒಂದು ನುಪ್ಪು ಪೂರಿ ಒಯ್ತೊಟ್ಟುಗ್ಲ ತಿನ್ನೊಲ್ಲೆ ಯಾನ್ ಒಂಚೂರು ನೀರ್ದಲ್ಕ ಗ್ರೇವಿದಲ್ಕ ದೀತೆ ದಾಯಪಂಡ ಪೂರಿಲ ಮಲ್ತೊಂದುಲ್ಲೆ ಅಂಚ ಇನಿ ಸೋಮವಾರ ಶ್ರಾವಣ ಸೋಮವಾರ ಪಂಡ ಬಾರಿ ಒಂಜಿ ಪವಿತ್ರವಾಯಿನಂಚಿತ್ತಿನ ದಿನ ಅಂದೆ ಪನ್ಪೇರು ದೇವರೇ ಕೈ ಮುಗಿದು ದೇವರೇ ಪೂದಿದು ಬೊಕ ನೇಯ್ತ ದೀಪ ಇನಿ ಅನ್ ಪೊತ್ತೊಂದುಲ್ಲೆ ಸೋಮವಾರ ಆಯ್ನೆರ್ ದಸರಾದ ಮೇರ್ಲ ಮಿಸ್ಟರ್ ಶೆಟ್ಟಿಲ ಬರೀತ ಈಶ್ವರ ದೇವಸ್ಥಾನ ಪೋದು ಪೇರ್ ಮೈತದು ಬರ್ರೆಗುಲ್ಲೇರು ಅಂಚ ಒಂಜಿ ನಮ್ಮ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಳತೆ ಬಟಾಣಿ ಬೊಕ ಬಟಾಟೆನಿ ಯಾನ್ ಒಂಚೂರು ಉಪ್ಪು ಪಾಡ್ದು ರಡ್ಡು ವಿಸಿಲ್ ಬರ್ನೆ ಮುಟ್ಟೆ ಯಾನ್ ಬೇಯ್ಪಾದು ಅವೇನು ಬರೀಟೆ ಗೆತ್ತದಿಯ ಬೊಕ ಕ್ಯಾರೆಟ್ನ್ಲ ತುರಿದಿತ್ತದ ಪಂಡ ತೀಪೆಡು ಕ್ಯಾರೆಟ್ ಹಲ್ವ ಮಲ್ಪೊಗ ಅಂದು ಮಸ್ತ್ ಆಸೆಲ ಒಂದಿತ್ತುಂಡು ಯಾಪಲ ಶೀರ ಮಲ್ತದ ಹೆಂಗೆ ಬೋರ್ ಆದಿತ್ತುಂಡು ಫೇವ್ರೆಟ್ ಹೆಂಗೆ ಶೀರ ಮಾತ್ರ ಒಂಚೂರು ಏನಾಂಡಲ ಡಿಫ್ರೆಂಟ್ ಮಲ್ಪೊಗ ಬಂದು ಉಂದೆನ್ಲ ಯಾನ್ ಕುಕ್ಕಡೆ ಪಾಡ್ದು ಬೇಯ್ಪಾದಿನಿ ಮಲ್ದಿನಿ ಫಸ್ಟ್ ಟೈಮ್ ಇಂಚ ಟ್ರೈ ಮಲ್ದಿ ನಿಜನೇನು ಅಲ್ಪ ಗೊತ್ತುಂಡೆ ಕಡಾಯಿಡೆ ಪಾಡ್ದೆ ನಾವೇನು ಬೇಯ್ಪಾವನು ಐಟ್ ಮಸ್ತ್ ಟೈಮ್ಲ ಪೋಪುಂಡು ನಮ್ಮ ಗ್ಯಾಸ್ಲ ವೇಸ್ಟ್ ಆಪುಣತೆ ಒಂದೊಂಜಿ ಹೊಸ ವಿಧಾನ ಒಂದೇಕ್ಲ ರಡ್ಡೇ ಸೀಟಿ ಕೊರ್ನಾಡು ಮೂಲು ಕ್ಯಾರೆಟ್ನ ತುರಿದಿತ್ತಿನಂಚೆತ್ತಿನ ಯಾನ್ ಕುಕ್ಕರ್ಡ್ ಪಾಡಿಯೇ ಬೊಕ ಏತ್ ಬೋಡಾತ್ ಪೇರು ದಾಲ ನೆಟೆ ಮೆಜರ್ಮೆಂಟ್ ಇಜ್ಜಿ ಬೊಕ ಒಂಚೂರು ಏಲಕ್ಕಿ ಗುದ್ದಿದಿತ್ತಿನಂಚಿತ್ತಿನ ರಡ್ಡು ಪಾಡ್ದೆ ಯಾನ್ ಕುಕ್ಕರ್ದ ಬಾಯಿ ಪೂರ ಬಂದ್ ಮಲ್ತದ ಒಂದೇನು ರಡ್ಡು ವಿಸಿಲ್ ಬರ್ನೆ ಮುಟ್ಟ ಬೇಯ್ಪಾರೆ ಬುಡ್ದು ಬಡ್ಪೆ ಒಂದು ವ್ಲಾಗ್ ಉಂಡತೆ ಸೋಮವಾರದ ಕೋಡೆತ್ತು ಮೊರಣಿ ಬೊಕ ಇನಿ ಬುಧವಾರ 23 23 ತಾರೀಕು ಇನಿ ಯಾನ್ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಬೊಕ ಇಂಕೊಂಜಿ ಕಿನ್ಯ ಮೆಸೇಜ್ ನಿಗ್ಲೊಟ್ಟು ಶೇರ್ ಮಲ್ಪರೆಂಡು ನಮ್ಮ ಮೋಕೆದ ಸಬ್ಸ್ಕ್ರೈಬರ್ ರಕ್ಷಾ ಪನ್ಪಿನಾರುಲ್ಲೇರು ಇಂಕು ಬಾರಿ ಸಮಯ ದುಂಬು ಮೆಸೇಜ್ ಮಲ್ತಿತ್ತೇರು ಕಾಮೆಂಟ್ದ ಮುಖಾಂತರ ಆರೊಂಜಿ ಕಿನ್ಯ ಕ್ಯೂಟ್ದ ಬಾಲೆ ಉಂಡತೆ ಅರೆಗ್ ಬರ್ಡೇ ವಿಶ್ ಮಲ್ಪರೆ ಎಂಕ್ ರಿಕ್ವೆಸ್ಟ್ ಮಲ್ತಿತ್ತೇರು ಅಂಚಾದ ವಿಶ್ ಯು ವೆರಿ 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 ಹ್ಯಾಪಿ ಬರ್ಡೇ ಸೋನು ಬಾಬು ಇರಿ ಯಾಪಲ ಖುಷಿ ಟುಪ್ಪುಲೆ ದೇವರಿರೆಗ್ ಆಶೀರ್ವಾದ ಕೊರಡ್ ಪಂದ್ಯಾನ್ ದೇವಡಕ್ಕೇನೊನ್ವೆ ಬೊಕ ತೆಲ್ತೊಂದಿಪ್ಪುಲೆ ಗೊಬ್ಬೊಂದಿಪ್ಪುಲೆ ಖುಷಿ ಟುಪ್ಪುಲೆ ಒಂದೊಂಜಿ ಕಿನ್ಯ ಕ್ಯೂಟ್ ಮೆಸೇಜ್ ಇರೆಗ್ ರೀಚ್ ಆತನಂದು ಎನ್ನುವೆ ರಕ್ಷಯಾನ ಇಂಚನೆ ಆಪಲ ಖುಷಿ ಖುಷಿಯಾದಿಪ್ಪುಲೆ ಮಾತೆನ್ನೋ ವ್ಯೂವರ್ಸ್ ಸಬ್ಸ್ಕ್ರೈಬರ್ ಏರ್ ಪುರನ ವೀಡಿಯೋಸ್ ತೂದು ಎಂಕ್ ಎಡೆಡ್ಡೆ ಕಾಮೆಂಟ್ಸ್ ಮಲ್ಪಾರ ನಿಕುಲು ಯಾಪಲ ಖುಷಿ ಖುಷಿ ಟೆಪ್ಪುಲೆ ಯಾನ್ಕೆ ಏನೊನ್ವೆ ದೇವೆಡ್ಡ ಅಂಚತುಲೆ ಪಾತೆರ್ದು ನಮ್ಮ ಅರ್ಧ ಒಗ್ಗರಣೆ ಕಾಯ್ದಾತುಂಡು ಮೂಲು ಸಿಂಪಲ್ ಆದ್ಮಲ್ದೆ ನಾನು ಕೈಪುನ್ಲ ಎಣ್ಣೆಗೊಂಚೂರು ಬಡಿ ಸಾಫ್ ಬೊಕ ಜೀರಾನ್ ಪಾಡ್ದೆ ಬಡಿ ಸಾಫ್ ಒಂಚೂರು ದಾದ ಪಂಡ ಫ್ರೆಶ್ನೆಸ್ ತಿಕ್ಕೊಂಡು ನಮ್ಮ ಬಾಯಿಗೆ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಕೈಪುಡ್ಲ ಬೊಕ ಈಗ ಟೊಮ್ಯಾಟೊ ಈರುಳ್ಳಿನ ಪಾಡ್ದು ಎಣ್ಣೆಡ್ ಕಾಯನ್ವೆ ಬೊಕ ಮಸಾಲ ಮಂಜುಳದ ಪೊಡಿ ಮುಂಚಿದ ಪೊಡಿ ಗರಂ ಮಸಾಲ ಸೇಮ್ ಬೊಕ ನಮ್ಮ ಬೇಯ್ಪಾದಿ ತಿನ್ನಂಚಿತ್ತಿನ ಬಟಾಟೆಗೆ ಬಟಾಣಿ ಬೊಕ ಬಟಾಟೆನು ಪಾಡ್ದು ಒಂಚೂರು ನೀರು ಪಾಡ್ದು ಬೇಯ್ಪಾರೆ ಬುಡ್ದು ಬುಡ್ನಾಂಡ್ ಬಾಯಿದಿದ್ದು ಸ್ಲೋ ಗ್ಯಾಸ್ಡ್ ಒಂಜಿ ವೇಳೆ ನಮ್ಮ ಕುಕ್ಕರ್ಡ್ ಗಾಜರ್ ಹಲ್ವಾನ ಬೇಯ್ಪವನಾಂಡ ಪೇರ್ ಪಾಡ್ದು ಒಂಚೂರು ಮೆಸ್ಸಿ ಆಪುಂಡ್ತಲೆ ನೆಟೆ ಪೂರ ಬಾಯಿಡ್ ರಟದುಂಡತೆ ಬೊಕ ಜಾಗ್ರತೆ ಐತ ಗ್ಯಾಸ್ ಪೂರ ಗೆತ್ತಿನೆಡ್ ಬೊಕ್ಕನೆ ಕುಕ್ಕರ್ದ ಬಾಯಿನ ಓಪನ್ ಮಲ್ಪಲೆ ಐಕೆ ಅಂತಲೇ ಮುಲ್ಪ ಅವೇನು ಪತ್ತದೀತೆ ಎಡ್ ಬೊಕ ಓಪನ್ ಮಲ್ತೆ ಪೂರ ರಟದುಂಡು ಆಂಡ ಪೇರ್ದ ಒಂಜಿ ಟೆಕ್ಸ್ಚರ್ ತಿಕ್ಕೊಂಡದೆ ನಮಕ್ ಅವೇ ಬೋಡು ಸ್ವೀಟಡ್ ಇದಡೊಂಜಿ ತಿಕ್ಕುಂಡು ಮಾವ ಪಂದ್ ಒಂಚೂರು ಪನೀರ್ ದಲ್ಕೊಪ್ಪುನ ಆಯ್ನ ಪೇಡಾಗ್ ಪೂರ ಪಾಡ್ವೆರ್ ಬೊಲ್ದುದ ಅಂಚ ಐಟ್ ಏನವನ್ನ ಗರಿ ಪುಂಡು ತೂನಗ ಅಂಚನೆ ತುಲೆ ಬೈದುಂಡೆಟೆ
ಪೇರ್ಲ ಲಾಯ್ಕ ಆಜಿದುಂಡು ಅಂಡೊಂಚೂರು ಅಡಿಟ್ ಪೇರ್ದ ಅಂಶ ಇಂಕ ತೋಜಿಂಡು ಏಕ್ಯಾನ್ ಗ್ಯಾಸ್ ಹಿಡ್ದಿದ್ದು ಅವೆ ನಡೇಗೆ ಆಜಾಯ. ಕುಕ್ಕರ್ಡ್ ಯಾನ್ ಫಸ್ಟ್ ಟೈಮ್ ಟ್ರೈ ಮಲ್ತೀನಿ ಎಂಕ್ ಮಲ್ಲೆ ಜಾ ಸುಲಭ ಅಂತ ತೋಜಿಂಡು ರಪ್ಪ ಕ್ಯಾರೆಟ್ ಬೇಯ್ತಂಡು ಬೊಕ್ಕ ಅಂಡ ಕೂಡ ಎಂಕ್ ಗ್ಯಾಸ್ ಇಡವೆ ಒಂಚೂರು ಬೇಯ್ಪೋಡಾಂಡು ತೂಕ ನೆಕ್ಸ್ಟ್ ಟೈಮ್ ಯಾನ್ ಎನ್ನ ದುಮ್ಮದನ್ನೇ ಮೆಥಡ್ ಮಿನಿ ಟ್ರೈ ಮಲ್ಪೆ ಎಲ್ಲ ಗೆಸ್ಟ್ ಮಿನಿ ಬರ್ರೆ ಗುಲ್ಲೆಡ್ಡ ಇಂಚ ಮಲ್ಪೊಡಿಲ್ಲ ರಪ್ಪ ಅಂಡ್ ಒಂಚೂರು ಮೆಸ್ಸಿ ಆಪುಂಡು ಅವು ಬೇತೆ ವಿಷಯ. ಬೊಕ ಒಂದು ಯಾನ್ ಕೊತ್ತಂಬರಿ ಸೊಪ್ಪುನು ಗೆತ್ತೊಂದುಂಡತೆ ಒಂಜರ ವಾರ ಜಾಸ್ತಿ ಆಣಿ ಎಂಚ ಸ್ಟೋರ್ ಮಲ್ದತಿ ಅಂಚನೆ ಅವು ಫ್ರೆಶ್ ಆದುಂಡು. ಒಂಜಿ ಡಬ್ಬೆಡೆ ಅನ್ನ ಟಿಶ್ಯೂ ಪೇಪರ್ ಫಸ್ಟ್ ಅಡಿಟ್ ಪಾಡಿ ಆಯ್ತ ಮಿತ್ತು ದೆಕ್ಕಂದೆ ಒಂದು ಯಾನ್ ದೆಕ್ಕದಿಜಿ ಕೊತ್ತಂಬರಿ ಸೊಪ್ಪುನು ದೆಕ್ಕಿ ಎಡ್ಡ ಉಂಡತೆ ಅಡೇಗೆ ಕುರಿಯೊಂದು ಬರ್ಪುಂಡು ಆಯ್ತ ಮಿತ್ತು ಕೊತ್ತಂಬರಿ ಸೊಪ್ಪನ್ನು ಪಾಡ್ದು ಬೊಕ್ಕ ಕೂಡ ಮಧ್ಯ ಮಧ್ಯ ಟಿಶ್ಯೂ ಪೇಪರನ್ನು ದಿಯೋಲ್ಲ ಇಟ್ಟು ನೀರು ಆಜಿ ಉಂಡತೆ ಬೊಕ್ಕ ಯಾಪ ಗೊರನಿಗುಲು ಟಿಶ್ಯೂ ಪೇಪರ್ನ ಚೇಂಜ್ ಮಲ್ತಣ್ಣಾಂಡ ಇಟ್ಟು ನೀರ್ದಂಶ ಎಪ್ಪುಂಡು ಒಂಜಿಲ್ಲ ನಿಗ್ಲೆಗ್ ಕುರಿದಿನ ಇರೆ ತಿಕ್ಕಂಡಾಂಡ ಅವನಿಗೆ ಗೆತ್ತು ದಕ್ಕಲೆ ಅಪ್ಪಗನೆ ಅವು ನಮಗೆ ಸುರುಟು ಗೊತ್ತಾಪು ಜೊತೆ ಅವು ಗಡಿ ಗಡಿ ನಮ್ಮ ಚೆಕ್ ಮಲ್ತಾಡ ನಮಕ್ ತೋಜುಂಡು ಅಡೇಗೆ ಕುರಿಯೊಂದು ಬರ್ಪುಂಡು ಒಂಜೀರೆ ಒಂಜಿ ಕುರಿಂಡ ಬೊಕ್ಕ ಪೂರಲ ಕುರಿಯೊಂದು ಬರ್ಪುಂಡು. ಅವೇ ಯಾನ್ ಕೈಪು ಪಾಡ್ರೆಗೋಸ್ಕರ ಕೊತ್ತಂಬರಿ ಸೊಪ್ಪನ್ನು ಗೆತ್ತೆ ಕಟ್ ಮಲ್ತದ್ದು ದೆಕ್ಕದು ಪೂರ ಪಾಡಿಯೇ ಕೈಪು ರೆಡಿ ಆಡು. ಮೂಲು ಡ್ರೈ ಫ್ರೂಟ್ಸನ್ನು ಎಂಕ್ ನೀಟ್ ಕಾಯದು ಕ್ಯಾರೆಟ್ ಹಲ್ವಾಗ ಪಾಡ್ರತು ನಂಡ ನೀ ಮುಗಿದಿತ್ತುಂಡು ಎಂಗೆ ಗೊತ್ತೇತು ಜಿ ಯಾನ್ ಮರಣಿ ಪಿದೆ ಪೋದಿತ್ತೆ ಕಾನೋಡೊಂದು ಎನ್ನಿನಿ ಬೊಕ್ಕ ಮಾತೃಬೋಂಡು ಅಂಚ ಮೇರು ದೇವಸ್ಥಾನ ಹೋಗಿತ್ತೆ ಪೋಂದುಲ್ಲರ್ತೆ ಮೆರಣನೆ ಪಂಡ್ಯಾನ್ ಇರು ಪತೊಂಬಲ್ಲೆ ಪಿರವರ್ನಗ ಚೂರೆ ತಿನ್ನಿ ಐಟ್ ಆಪುಜಿ ಬೊಕ್ಕ ಏನಾಣಿ ಯಾನು ಅಡೆಗೆ ಹಾಲ್ಟ್ ಮಲ್ತೆ ಗಾಜರ್ ಹಲ್ವಾದ ಪ್ಲ್ಯಾನನು ಬರೀಟ್ ದಿಯ ಗ್ಯಾಸ್ ಬಂದ್ ಮಲ್ತದು ಮೂಲು ಪೂರಿ ಮಲ್ಪರೆ ಸ್ಟಾರ್ಟ್ ಮಲ್ತ್ಯಾನ್ ಏನಂಡಲ್ಲಿ ಕೆಲಸ ಮಲ್ತೊಂದೆ ಪೊಡತೆ ಅಡೆಗೆ ಒಂಜಿ ಬೇಲೆ ಆಯ್ಜಿ ನಮ್ಮ ಪೂರ ಉಂತಾರೆ ಪೋಯಾಡ ಬೊಕ ನಮ್ಮ ಬೇಲೆ ಆಯ್ನಲ್ಕನೆ ಅಂಚ ಮೂಲು ಪೂರಿನ ಒಂಜಿಂಜಿ ಕಾಯಾಯೆ ಆತ್ ಪೊಡ್ತಾನಾಗ ಲೈಟ್ ಪೋಂಡು ಕತ್ತಲೆಡೆ ಪೂರಿನ ಯಾನ್ ಕಾಯಾಯೆ ನಿಗ್ಲೆಲ್ಲ ತೋಜೊಂದಿಪ್ಪು ಲೈಟ್ ಇಜ್ಜತೆ ಸುತ್ತಮುತ್ತ ಯಾನೈಕ್ ನಿಗಳ ಸಾರಿ ಕೇನ್ವೆ ಪೂರಿ ಕಾಯ್ದಾಂಡು ಬಾಜನ ನನ್ನ ದೆಕ್ಕರೆ ಪೋಪೆ ಪನ್ನಗ ಮೇರ್ ಬತ್ತೇರು ನೀತ ಪ್ಯಾಕೆಟ್ ಪತ್ತೊಂದು ನನ್ನ ಪೂರ ಮುಲ್ಪ ಒಂಜೊಂಜಿ ಪೂಜೆ ಫೆಸ್ಟಿವಲ್ ಪೂರ ಸ್ಟಾರ್ಟ್ ಆಪುಂಡು ಮುಲ್ತಗ್ಲೆಗ್ ಬಾರಿ ಅತೆ ಇತ್ತೆಲೆಂಜಿ ಕೃಷ್ಣ ಜನ್ಮಾಷ್ಟಮಿ ಬೊಕ್ಕ ರಕ್ಷಾ ಬಂಧನ್ ಪೂರ ಆಡ್ಪುಂಡು ಅದ ನಮ್ಮ ಇಲ್ಲಾಗ ಪೂರ ಬರ್ಪೇರು ಮೇರೆಗ್ ರಾಖಿ ಕಟ್ರೆ ಏನಂಡಲ್ಲಿ ಸ್ವೀಟ್ ಮಲ್ಪಗ ಬಂದೇನು ವೈಕ್ ನೀ ಒಂಜಿ ಇಲ್ಲಡು ದಿಯೋಡೆ ಆಪುನು ಯಾನ್ ಕಂತದ ದೀಪಿನಿ ಸ್ಟಾಕ್ ಈ ಸರ್ತಿ ಒಂಜಿ ದಾದನೆ ಯಾನ್ ಗೆತೊನ್ನೆಜ್ಜಿ ಬೊಕ್ಕ ಗೆತೊನಲ್ಲಿ ಬಂದವು ತಪ್ಪು ಮಲ್ತೀನಿ ಯಾನು ನಮಕ್ ಅವು ಇಷ್ಟ ಆಪುಂಡು ಅವು ಡ್ರೈ ಫ್ರೂಟ್ಸನ್ನು ಗೆತ್ತನೊಲಿ ಯಾನ್ ಮುಲ್ ಗುದುದಿ ತಿನ್ನಂಚಿತ್ತಿನ ಬಾದಾಮ್ ಉಂಡತೆ ಅವೇನು ನೀಟ್ ಫ್ರೈ ಮಲ್ತೊಂಡೆ ಬೊಕ್ಕ ಸೀದಾ ಹಲ್ವೋಗೆ ಪಾಡ್ದು ಬುಡಿಗೆ ಅಡೆಗೆ ಮಿಕ್ಸ್ ಮಲ್ತಿನಡ್ ಬೊಕ್ಕ ಇಂಕ್ ಮುಲ್ದಾಲ ಅಳತೆ ಅನ್ಗೆ ತೊಂದುಜಿ ಅಂದಾಜಿಗೆ 16 ಚಮಚದ ಆತ ಸಕ್ಕರೆನ ಪಾಡೊಂಡೆ ಬೊಕ್ಕ ಒಂಚೂರು ಐತ ಟೆಕ್ಸ್ಚರ್ ದಪ್ಪ ಒಡಾಂಡ 2 ಚಮಚದ ಆತಿ ಅನ್ ಪೇರ್ದ ಪೊಡಿನ್ಲ ಗೆತ್ತೊಂಡೆ ಒಂದಲ್ಲ ಪಾಡೋಡನ್ ಪಂದದಾಲ ಈ ಜೀತನ್ನ ಪಾಡೋಲಿ ಜನ ಮಲ್ಲೆಜಿ ಅಂಚಲ ಗಾಜರ್ ಹಲ್ವ ಶೋಕ್ ಆಪುಂಡು ಏಲಕ್ಕಿ ಪುರ ಪಾಡ್ದಿಪ್ಪತೆ ಉಪ್ಪುಂಚಿ ಪ್ಯಾಕೆಟ್ ಏನು ಕನ್ಪಾದಿತ್ತೆ ಎಮರ್ಜೆನ್ಸಿಗೆ ಬೋರ್ಡ್ ಹಾಕೊಂಡು ಯಾಪಗೊರ ಪೇರ್ ಪುರ ಖಾಲಿ ಆದಿತ್ತಂಡ ಹಿಂಗೆ ಚಾ ಪರ್ರೆ ಪುರ ಮನಸ್ಸು ಹಾಪಣತೆ ಈ ಜನರೆಲ್ಲ ಗೆಸ್ಟ್ ಬರ್ಪೇರು ನಮ್ಮ ಬ್ಯಾಡ್ ಲಕ್ ಪನ್ನಾಗ ಕೆಲಸ ಸರ್ತಿ ಪೇರ್ ಪುರ ಖಾಲಿ ಆದಿಪ್ಪುಣತೆ ಅಪಗ ಬೋರ್ಡ್ ಹಾಕೊಂಡು ಒಂದು ಕನ್ಪಾದಿತ್ತೀನಿ ಬೊಕ್ಕ ಸ್ವೀಟ್ ಐಟಮ್ಗೆ ಮಸ್ತ್ ಯೂಸ್ ಆಪುಂಡು ಇಂಚಿತ್ತಿನ ಪೇರ್ದ ಪೊಡಿ ಒಂಜಿ ಪ್ಯಾಕೆಟ್ ಇಲ್ಲಡಿತ್ತಂಡ ಎಡ್ಡೆ ಬಂದು ಯಾನು ದೀತೆ ಹಲ್ವಾಡು ಏತ್ ಪೂರ ನೀರ್ದಂಶ ಉಂಡ ಅವು ಪೂರ ಒಯ್ತೊಂದುಂಡು ಗಾಜರ್ ಬೊಕ್ಕ ಅಡೆಗೆ ಕೆಲವು ಆಜಿದುಂಡು ಇಂಚಾನಾಗ ಯಾನ್ ಮುಲ್ಪ ಗ್ಯಾಸ್ ಪೂರ ಬಂದ್ ಮಲ್ತೊಂಡೆ ಅಟಿಲ್ ಪೂರ ಆಂಡ್ ಇಲ್ಲು ಪೂರ ಕ್ಲೀನ್ ಮಲ್ತೆ ಯಾನ್ ಲೈಟ್ ಬೈದುಜಿ ಮೇಯ್ನ್ ವಿಷಯ ಬನ್ನಗ ದಾದ ಬನ್ನಗ ಸೋಮವಾರಗೆ ಇನಿ ಲೈಟ್ ಬರ್ಪುಜಿಗೆ ಬಯ್ಯ ಮುಟ್ಟ ಅಂಚೆ ಎಂಕ್ ಸುದ್ದಿ ತಿಕ್ಕಂಡು ನಾನೇನು ಅಲ್ಪುನು ನೀರ್ಲ ಖಾಲಿ ಆತಂಡು ಒಂಜಿ ಬಾರಿ ಎಡ್ಡೆ ವಿಷಯ ಪನ್ನ ನಮ್ಮ ಇಲ್ಲದಲ್ಲೆಡೆ ಒಂಜಿ ಟಾಂಕಿ ಉಂಡು ಎಮರ್ಜೆನ್ಸಿಗೆ ಯೂಸ್ ಮಲ್ಪಾರೆ ಅಯ್ಯಾನ ನೆಲ ಒಚ್ಚುನ ಬೊಕ್ಕ ಬಾಜನ್ ತೆಕ್ಕುನ ಬೊಕ್ಕ ಮೀಯರೆಗೆ ಯಾನ್ ಐಟೆ ಯೂಸ್ ಮಲ್ತೆ ಅಪಗಪಗ ಜಿಂಜಾದಿಂಡ ಆಂಡ್ ಏತ್ ಬೇಗ ನಮ್ಮ ಕೆಲಸ ಮಲ್ಪರೆ ಸ್ಟಾರ್ಟ್ ಮಲ್ತಾಡಲ್ಲ ತುಲೆ ಮೂಲಿ ಇಂಚ ಆಪುಂಡೆ ಮಲ್ಲೆಜ ಪಾವಂದಿಪ್ಪುಣತೆ ಕಿನಿ ಕಿನ್ಯ ವಿಷಯ ಬರು ನಮ್ಮ ಲೈಫಡು ಅಂಚ ಮುಲು ದೇವರೇ ಪೂಪುರ ದಿಯೆ ಬೊಕ್ಕ ನೇಯ್ತ ದೀಪ ಪಂದಿತ್ತತೆ ನಿಗ್ಲೆ ಸೋಮವಾರ ನೇಯ್ತ ದೀಪ ದಿಂಡ ನಮಕ್ ಎಡ್ಡೆ ಬಂದು ಶ್ರಾವಣದಾನಿ ಸತ್ಯ ಬನ್ನೋಡಂಡ ಶ್ರಾವಣಗ ಉಪವಾಸ ಪುರ ಕುಲ್ಲುನ ಯಾನ್ ಮೂಲ್ ಬತ್ತದೇ ಸ್ಟಾರ್ಟ್ ಮಲ್ದಿನಿ ಊರುಡ್ ಪುರ ಯಾನ್ ದಾಲ ಮಲ್ತೊಂದಿತ್ತಜಿ ಸಂಕಷ್ಟಿ ಅವನ್ ಪಂದ್ಯನ ಅಮ್ಮ ಬಾರಿ ಪಾಲನೆ ಮಲ್ಪೇರು ಮಗ ಮೂಲೆನ ಹಸ್ಬೆಂಡ್ ಮಸ್ತ್ ಮಾನವೇರು ಇಂಚೆತಿನ ಪುರ ವಿಷಯ ಕಿನಿಗಿನ್ಯ ನವರಾತ್ರಿ ಇಡ್ಲಾತೆ ಉಪವಾಸ ಬಣ್ಣ ಏನ ಗೊತ್ತಂಡೆ ನಾನ್ ವೆಜ್ ಪೂರ ಬುಡ್ಪಿನ ನಮಕ್ ಇನ್ನಿರ್ದಿಂಚಿ ತಿಂದು ಬೈದ ನಮಕ್ ಹೊರನೆ ಬುಡ್ಬಿನ ಬನ್ನ ಒಂಚೂರು ಬೇಜಾರಾಪುಂಡು ಆಂಡ ಎಡ್ಡೆ ನಮ್ಮ ಮನಸ್ಸಿಗ್ಲ ಬೊಕ್ಕ ನಮ್ಮ ಆರೋಗ್ಯಕ್ಲ ಯಾಪಗೊರ ನಾನ್ ವೆಜ್ ನಮ್ಮ ಬುಡಿಯಡೆ ಎಡ್ಡೆ ಓಯ್ ಸರ್ತಿ ಯಾನು ಉಪವಾಸ ಕುಲ್ದತೆ ಶ್ರಾವಣಗ್ ಅದ ಹೆಂಗ್ ದಾದನ ಬಾರಿ ಎನ್ನೊಂದಿತ್ತು ನಾನ್ ವೆಜ್ ತಿನ್ನೋಡು ಅಯ್ಯೋ ಯಾಪ ಮುಗಿಣದ ಅನ್ನ ಅಂಚೆ ಎನ್ನೊಂದಿತ್ತಂಡು ಆಂಡ ಈ ಸರ್ತಿ ಯಾನ್ ನಿಜವಾದ್ಲ ಮನಸ್ಸಿಡ್ದು ಕುಲ್ದೆ ಯಾನು ಎಂಕ್ ಕೊಡಂಜಿ ವಿಷಯ ಶೇರ್ ಮಲ್ಪಡು ಬಣ್ಣಾಗ ಎಂಕ್ ಆದ್ದಲ್ಲ ಕ್ರೇವಿಂಗ್ ಆವೊಂದಿಜ್ಜಿ ಕೋರಿ ಮೀನು ಪೂರ ತಿನ್ನರೆ ಆಸೆಲ್ಲ ಆವೊಂದಿಜ್ಜಿ
ಯಾನು ವೆಜ್ಜುಡು ಈತ್ ವೆರೈಟಿ ಪೂರ ಮಲ್ತೊಂದುಲ್ಲೆ ಪನ್ನಾಗ ನನ್ನಲ್ಲ ಎಕ್ಸ್ಪ್ಲೋರ್ ಮಲ್ಪುಗ ವೆಜ್ಜುಡು ಏನು ಪೂರ ಮಲ್ಪೊಲಿ ಬಂದು ಒಕ್ಕ ಪನ್ನೀರ್ದ ಐಟಮ್ ನಾನು ಕೆಲವು ಪೂರ ಟ್ರೈ ಮಲ್ತೊಂದುಲ್ಲೆ ಇಂಕ್ ದಾದ ನಂಚೆ ಎನ್ನೊಂದುಂಡು ಬೊಕ್ಕ ಗೊತ್ತು ಜೋರ ತಿಂದಾಯ್ನೆಡು ಬೊಕ್ಕ ಅವೇ ಎನ್ನ ದುಂಬುದ ರುಟೀನೇ ಸ್ಟಾರ್ಟ್ ಅವು ನನ್ನ ಉಂದು ಬರೋಂದುಂಡು ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿ ಬೊಕ್ಕ ಚೌತಿ ಬರ್ಪುಂಡು ಬೊಕ್ಕ ನವರಾತ್ರಿ ಅಂಚ ಕಂಟಿನ್ಯೂಸ್ ಮೂಲು ನಾನ್ ವೆಜ್ ಬುಡ್ದೆಂಕುಲು ಉಪವಾಸ ಕುಲ್ಲುವ ಅಂಚ ಬರ ಗಮ್ಮತ್ ತುಲೆ ಮುಲ್ಪ ಪ್ಲೇಟಿಂಗ್ ಆತನಿ ಯಾನ್ ಚಾಲ ಬರ್ದಿತ್ತು ಜಿನಿ ಪೂರ ಬೇಲೆ ಐನೆಡ್ ಬೊಕ್ಕನೆ ಪರ್ಕ ಬಂದ ಮೂಲು ಪ್ಲೇಟಿಂಗ್ ಮಲ್ತದೆ ಪೂರಿ ಭಾಜಿ ಬೊಕ್ಕ ನಮ್ಮ ಗಾಜರ್ ಹಲ್ವಾ ಬೊಕ್ಕ ಎನ್ನಚ್ಚ ಬಲೆ ನಮ್ಮ ಒಟ್ಟುಗು ತಿನ್ಕ ಎಂಜಾಯ್ ಮಲ್ಪುಗ ಒಂದು ಏನ ಪನ್ನಗ ಎನ್ನ ರೂಮ್ದ ಅವಸ್ಥೆ ನಿಗ್ಲೆ ತೊಜಪ ಒಂದುಲ್ಲೆ ಎನ್ನ ಕಬಟ್ ಪೂರ ಕ್ಲೀನ್ ಮಲ್ತಿತ್ತೆ ಇಂಕ್ ಮಸ್ತ್ ಮಂಡೆ ಚಾಣೆ ಎನ್ನ ಕಬಟ್ ಹಿಡ್ದು ಕೆಲವು ವಸ್ತು ಬೊರ್ಚಾಂದಿನ ಬೋಡಿತ್ತಿನ ಪೂರ ಗೆತ್ತದೆ ಅನ್ಪಿದೆ ಪಾಡ್ದೆ ಐಟಿ ಎಂಕ್ ಓ ಫಿಟ್ ಆಪುನ ಅಂಗಿ ಓ ಫಿಟ್ ಆಪುಜಿ ಟೈಟ್ ಆಪಿನ ಪೂರ ಬರೀಟ್ ಗೆತ್ತೈತೆ ಏನು ಪೂರ ಒಟ್ರಶೆ ತಲ್ಲಾದಿತ್ತೀನಿ ಬೊಕ್ಕ ಮಧ್ಯೊಡೆ ಅಂಕ್ ಜ್ವರ ಪೂರ ಬತ್ತನತೆ ಕುಂಟು ಪೂರ ರಾಶಿ ಆದಿತ್ತು ನೆಟ್ ಮೇರ್ನಲ್ಲ ಪೂರ ಮಿಕ್ಸ್ ಉಂಡು ಆಫೀಸ್ ಪಾಡ್ನ ಬೊಕ್ಕ ಪಿದಾಯಿ ಪೂರ ಪಾಡ್ನ ಮಡ್ತದೆ ದಿತ್ತುಜಿ ಅರ್ಧನೂ ಅವೇನು ಅಂಚನೆ ಬರಿಟ್ ದಿತ್ತೀನಿ ಅರ್ಧನೂ ಬರಿಟ್ ದಿತ್ತೀನಿ ಅವು ರಾಶಿ ಆದಿತ್ತುಂಡು ಬೊಕ್ಕ ಬೆಡ್ಶೀಟ್ ಪೂರ ಚೇಂಜ್ ಮಲ್ಪೊಂದಿತ್ತೆ ಆನು ಸೀಕುಡು ಪುನಗ ನಮ್ಮ ಒಂದು ಜ್ವರ ಶೀತ ಪೂರ ಪಗರುಂಡು ರಪ ರಪ ಐಕ್ ನಮ್ಮ ಆಯ್ನಾತ್ ನಮ್ಮ ಜೈದಿನ ಬೆಡ್ಶೀಟ್ ಮಂದಿರನ್ ಪೂರ ಅರ್ಧದ ಪಾಡುಡು ಟವೆಲ್ ಅವು ಬಂದು ಪಂದು ಮಸ್ತ್ ರಾಶಿ ಆದಿತ್ತುಂಡು ಅಂಚ ರೂಮ್ ಒಂಜನ್ನ ಡೀಪ್ ಕ್ಲೀನ್ ಆಂಡ್ ಕಬಟ್ ಮೇಯ್ನ್ಲಿ ಬೊಚ್ಚಾಂದಿನ ಅಂಗಿಲೇನು ಪೂರ ಬರೀಟಿಗೆ ಎದ್ದಿತ್ತೈತದಲ್ಲ ತಲೆಮ್ಮಿನಿ ಮಲ್ಪುಗ ಬಂದು ఒక ಗ್ಯಾಲರಿಡ್ ಒಂಚೂರು ಬತ್ತೆ ರಿಲ್ಯಾಕ್ಸ್ ಮಲ್ತೆ ಸಾಕಾಂಡು ಇಂಕ ಕುಂಟು ಮಾಡ್ಕೊಂಡು ಬಂದ ಒಂಚೂರು ದಾದನ ಬೋರಿಂಗ್ ಬೇಲೆ ಅಂತ ತೋಜುಂಡು ಬೇತೆ ಆಂಡಲ ಪಟ ಪಟ ಮಲ್ತೊನ್ವೆ ಕಂಪ್ಲೇಂಟ್ ಮಲ್ಪುಜಿ ಆಂಡ ಒಂದು ಮಡ್ಪುನ ಕುಂಟು ಮಡ್ಪುನ ಬೇಲೆ ಇಂಕ ದಾದನ ಎಲರ್ಜಿಂದೆ ಬನಲ್ಲಿ ಅವ್ರು ಒಂಚೂರು ಮಲ್ತದು ಯಾನು ಮುಳ್ಳು ಬಯ್ಯದ ಪೊರ್ತಾತನತೆ ದೀಪ ಪುರ ದಿಯೆ ಬೊಕ್ಕ ಕೈಪ್ಲೇನ್ ಬೆಚ್ಚ ಮಲ್ಪರೆ ದಿಯೆ ಎಕ್ಸ್ಟ್ರಾದಾಲ ಮಲ್ಪುಜಿ ಮಧ್ಯಾಹ್ನ ಮಲ್ದಿನನೆ ಉಂಡು ಇನಿ ఒక ಚಾ ಪರ್ಕಾಂದು ಎಣ್ಣೆ ಅಂಚೂರು ರಿಲ್ಯಾಕ್ಸ್ ಆಪಣತೆ ಗ್ಯಾಲರಿಡ್ ಕುಲೋ ಒಂದು ಪರ್ಕಾಂದು ಎನ್ನನಗ ಜೋರು ಬರ್ಸ ಸ್ಟಾರ್ಟ್ ಆಂಡ್ ಕಿಚನ್ ಬತ್ತಿನ ಬೊಕ್ಕ ಕಿನೆಗಿನ್ನ ಬೇಲೆ ಪಂದು ತೋಜುಂಡೆ ಯಾನು ಮುಂಗೆ ಬರ್ಪಾರೆಗೋಸ್ಕರ ಪದೆಂಗಿನ ನೀರುಡು ಪಾಡ್ದಿ ಒಂದೊಲ್ಲೆ ನೆತ್ತ ನಮಕ್ ದೋಸೆಲ ಮಲ್ಪೊಲಿ ಬೊಕ್ಕ ಕೈಪು ಇಜುಂಡ ಆಯ್ತಾ ಪರಾಠ ಪೂರ ಮಲ್ಪೊಲಿ ಪುಲಾವ್ ಮಲ್ಪೇರು ಎನ್ನ ಮಂಡೆಡ್ ಕೆಲವು ಐಡಿಯಾ ಉಂಡು ಯಾನು ಅವೇನು ಆಯ್ನಾದ್ ಬೇಗ ಮಲ್ಪೆ ಫಸ್ಟ್ ಒಂದೇನು ಮುಂಗೆ ಬರ್ಪಾರೆಗ್ ಅವೇನು ನೀರು ಪಾಡ್ದಿ ಒಳಪುಂಡು ಬೊಕ್ಕ ಕುಂಟುಡು ಕಟ್ಟು ದೀನ್ನೊಂಡತೆ ರಪ್ಪ ಮುಂಗೆ ಅರ್ಪುಂಡು ನನ್ನ ಚಾಕು ಪಾಡ್ರೆಗ್ ಶುಂಠಿಗೆ ಪರಂದು ಪೋಯ್ ಅದಾಗೊಂದುಲೆ ಒಂಜಿ ವಿಚಿತ್ರ ಆಯ್ನಂಚಿತ್ತಿನ ಬಿರೇಲ್ ಒರ್ದ ತಿನಂಚಿತ್ತಿನ ಶುಂಠಿ ತಿಕ್ಕಂಡು ಎಂಕ್ ತೂತ್ ಎಲ್ಕ್ಯಾರ ಆಯ್ತಾನ ಈಗ ನಿಗುಲೊಟ್ಟು ಶೇರ್ ಮಲ್ತೆ ರಪ್ಪ ಅಂದು ಅಂತೂ ಇಂತೂ ರೂಮು ನೊಂಜಿ ಯಾನು ಕ್ಲೀನ್ ಮಲ್ತೆ ರಡ್ಡ್ ದಿನ ಮುಟ್ಟ ಅಂಚನೆ ಎತ್ತ ನನ್ನ ಕಾಟದ ಮೆತ್ತು ಎಂಕ್ ಗೊತ್ತಾಂದಿತ್ತು ಜೈತೆ ಏನ ಮಲ್ಪುಂಡು ಪಂದು ಗೆತ್ತದು ಪೂರ ದಿದಿತ್ತೆ ಆಂಡ್ ಅವೇನು ಪಿರ ಸೆಟ್ ಮಲ್ಪರೆ ಎಂಕ್ ಫಸ್ಟ್ ಟೈಮ್ ನನ್ನ ಲೈಫ್ಡ್ ಎಂಕ್ ಆತ ಟೆನ್ಷನ್ ಆದಿತ್ತಿನ ತೂದು ಈತ ಪೂರ ವಸ್ತು ಉಂಡಾವಂದು ಎಂಗೆ ಗೊತ್ತಿತ್ತು ಜಿ ಅವೇನು ಪೂರ ಕ್ಲೀನ್ ಮಲ್ತದು ಪ್ರತಿ ರೂಮ್ ಪೂರ ಸೆಟ್ ಮಲ್ತದಿಯೇ ಒಂಜಿ ದಾದನ ನಮ್ಮ ಎಲ್ಲೆಡೆ ಬೊರ್ಚಾಂದಿನ ವಸ್ತಿತ್ತು ನೋಡತ್ತೆ ನಮಕ್ ಮನಸ್ಸು ಸರಿ ಉಪ್ಪುಜಿ ಅವು ಸತ್ಯ ವಿಷಯ ಪೂರ ಯಾನು ಎಂಟಿ ಮಲ್ತದೊಳ್ಳೆ ಹ್ಯಾಂಗರ್ ಈತ್ ಹ್ಯಾಂಗರ್ಡ್ ಎಂಕ್ ಟೈಟ್ ಆಪಿನ ಅಂಚೆತಿನ ಕೆಲವು ಅಂಗಿಲಿತ್ತ ಬೊಕ್ಕ ಒಂದು ಪೂರ ಮೇರ್ನ ಇಸ್ತಿರಿ ಕೊರ್ರೆಗೋಸ್ಕರ ಬೊಕ್ಕ ಬೇತೆ ಪೂರ ಮಡ್ತದಿತ್ತೆ ಅಂಚೇರಡು ಲೈಟ್ ಆಫ್ ಮಲ್ತಿನಡು ಬೊಕ್ಕ ಒಂಚೂರು ಶೋಕ್ ತೋಜೆಂಡು ಮನಸ್ಸು ರಿಲ್ಯಾಕ್ಸ್ ಆಣಿಂಕ್ ಗಂಟೆ 12:30 ಆದಿತ್ತುಂಡು ರಾತ್ರಿ ಅದ ನನ್ನ ಜೆಪ್ಪುನ ಅಟನೆ ಮಲ್ಪೊಂಡು ಬೊಕ್ಕ ಮೇರು ಜಿಮ್ ಪೂರ ಪೋರೆ ಸ್ಟಾರ್ಟ್ ಮಲ್ದೆರತೆ ಅಂಚ ಸೊ ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಆನಂದ್ ಎನ್ನುವೆಯಾನು ತಿಕ್ಕು ಬೇಗನೆ ಕಡಂಚಿ ಹೊಸ ವ್ಲಾಗ್ ದೊಟ್ಟಗು ಅದನೆಟ ಮಾತಿರಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.